ಮೆಚ್ಚಿದ ಹುಡುಗನಿಗೆ ಕಾಣಿಕೆ. ಅತ್ತದು ಪಾರ್ಸಲ್ ಕೊರ್ರು. ಅತ್ತನ್ನ ಪಾರ್ಸಲ್. ಪಾರ್ಸಲ್ ಕೊರ್ಲೆ ಇರು, ಅಕ್ಲೆ ಕಾಲ್ ಮಲ್ಪಲೆ. ಇರ್ಪಿದ ಗಾಡಿ ಉಂತಾನೆ, ಅದ್ರದ್ದು ಕಾಲ್ ಮಲ್ಪಲೆ. ಅಕ್ಲು ಬರ್ಪೇರು ಮುಲ್ತುರ್ದೆ, ಅಕ್ಲು ಪತ್ತೊಂದು. ಅಂದ ಅಕ್ಲು ಬನ್ನ ಪುಲ್ಲೆ ಆಪುನ. ಎಂಕ್ಲು ಒಂಜಿ ಪಾರ್ಸಲ್ ಕೊರ್ರು, ಇದು ಗಂಟೆ ಗಟ್ಟಲೆ ಉಂಟು. ಉಲಾಯ್ ಪೋಯರ ಇಜ್ಜಿ. ಎಂಕ್ಲಂದು ಟೊಮೆಟೊ. ಅಂದು ಆವಡು, ಟೊಮೆಟೊ ಆವಡು, ಓಲ ಉಲಾಯ್ ಪೋಯರ ಇಜ್ಜಿ. ಗಾಡಿ ಪಾರ್ಕ್ ಅಲ್ಪ ಮಲ್ಪಲೆ ಅಲ್ಪ. ಅಣ್ಣ, ಯಾನ್ಲ ಸ್ಯಾನಿಟೈಸರ್ ಒಂದು ಮಾಸ್ಕ್ ಪೂರ ಪಾಡೊಂದು ಬರ್ಪುಂಡು ದಾಲ ಅಂದು ಅತ್ತು. ಓಲ ಪಾಡ್ಲೆ, ಉಲಾಯ್ ಪೋಯರೆ ಪರ್ಮಿಷನ್ ಇಜ್ಜಿ. ಇಂಚಿನೇ ಸೆಕ್ಯೂರಿಟಿ ಪಕ್ಕಡೆ ಎಂಕ್ಲೆನ ಒಂಜಿ ಉಗ್ರಗಾಮಿನ ತೂಯ್ಲಕ ತೂಪ. ಎಂಕ್ಲೆಗ್ ಎಂಚ ಆದೇಶ ಕೊರ್ಪೇರು ಅಂಚ ಆದೇಶ ಎಂಕ್ಲು ಇರ ಪಾಲನೆ. ಆದೇಶ ದೇವೇರು ಕೊಡ್ತೀನಿ ಆದೇಶ ಮಲ್ಲ ಒಂದು ಆದೇಶ ಅಂಜತ್ತು ಉಗ್ಲ. ಇಜ್ಜಿ, ಸಾರಿ. ತಪ್ಪ ಮುಲ್ಪ ತೀರ್ ಪೋಪ. ಇಜ್ಜಿ, ಸಾರಿ. ಅಲ್ಪ ದೀಲೆ ಗಾಡಿ, ಗಾಡಿ ಅಲ್ಪ ದೀಲೆ. ಅಲ್ಪ ಕಾಲ್ ಮಲ್ಪಲೆ. ಈ ಬತ್ತೆ ಏತ್ ಸಮಯ ಅಂಡಿ ಬಿಡಿ? ಯಾನ್ ಬರ್ತದೆ, ಯಾನ್ ಬರ್ತದೆ, ಐನ ತಿಂಗಳು. ನಾನು ಒಂದು ತಿಂಗಳು ಪೋಪಾರ್ ತುಳು. ಎಲ್ಲರೂ ಪೋಯರ ತಯಾರು. ಹಾಂ, ಬಕ ಯಾವ ಪೋಲಿ ಒಂಜಿ ಬಾಯ್ ಒಂಜಿ ಉಪಕಾರ ಮಲ್ಪೊಡಿ. ಎಂಕಲ್ಲ ಬೆಂದಿನ ಪುಣತೆ ಇರ್ಲಕನ ಎಂಕಲ್ಲ ಬೇಲ ಅನ್ಪುಣತ. ಅದು ಇರ್ಲಿಕ್ಕೆ ಯಾರ್ದ ತಿಂದು ತಿಂತಿದ ಐತೆ. ಆಂಡಲ ಅಂಚ ಹೆಚ್ಚು ಆದೇಶ ಕೊರ್ಪೇರು ಅಡೆಗೆ ಎತ್ತಲ್ಲ ಪಂಡದು ಈರ್ ಎತ್ತ ರಂದೆ. ಅಂದು. ಆ ಅಂಚನೆ ಏನದು ಉಳ್ಳಾಯ್ ಬಿಡೋಡ್ಸಿ ಬಂಡ ಯಾರು ಕೊಡ್ಬೋದು. ಇರೇಗತ್ತ ಪಂತ. ಗಾಡಿ ಅವರು ತೀರ್ಲೆ, ಅಕ್ಲೆಗೆ ಒಂಜಿ ಕಾಲ್ ಮಲ್ಪಲೆ. ಅಕ್ಲು ಬರ್ಪೇರು, ಅಕ್ಲು ಪತ್ತೊಂದು ಪೋಪೇರು. ಅಕ್ಲೆಗೆ ಬೋಡಿತ್ತು, ಅಕ್ಲು ಪತ್ತೊಂದು ಪೋಪೇರು. ಈರು ಪ್ರವಚನ ಕೊರ್ರ ಪಿಟ್ಟು ಬೊಕ್ಕ ನೆಕ್ ಸೆಕ್ಯೂರಿಟಿ ಬಂದಿನ ಜನ ಬರ್ಪೆ. ಬರಬಣ್ಣ ಕೇಳಿಜೆ ಕೂಡ ಬರ್ತಾರೆ ಇರು. ಈರು ನಲ್ಲ ಪೋತು ಜನ. ಈರುವರ ಬಟ್ ತಪ್ಪ ಹೋದ್ ಬನ್ನಿ. ತಪ್ಪ ಹೋದ್. ವಾರ ಹೋದ್ ಬನ್ನಿ. Thanks ಅಣ್ಣ, thank ಅಣ್ಣ. ಹಾ, ಟಪ್ಪ ಹೋದ್ ಬನ್ನಿ. ನಾನು ಪೋತು ಬನ್ನಿ, ಎನ್ನ ಗಾಡಿನ ತೂ. ಆ, ಗಾಡಿ ಅಂಕಲ್ ಬರಿಕ ಮಾಡು ಈ ಹೋದ್. ಗಾಡಿ ಹೊಸ ತೈಕ್. ಹಾ, ಹೊಸದು ಮಲ್ಲೆ. ಓಲ್ಲರಿ ಓಲ್ಲರಿ, ಇಂಚಿನ ಅವಸ್ಥೆ. 45 ನಿಮಿಷ, 45 ನಿಮಿಷ ಆರ್ಡರ್ ಮಾಡ್ತದೆ. ಬಾಲ್ಯ ಮಾರೆ, ಹೊರ ಬೇಗ ಬಾಲ್ಯ ಮಾರೆ, ಬೇಗ ಬೇಗ. ಅವೇ ಫಿಫ್ತ್ ಫ್ಲೋರ್, 504. ಬರಾಟ ಒಂಜಿ ಗಂಟೆ ಏನನ್ ಕಾಪಾಯೆ ಆಯಾಕ್ ಮುನಿಯಾನ್. ಇನಿ ಒಂಜಿ ಅರ್ಧ ಗಂಟೆ ಮೂಲ ಕುಲ್ಲೈಜಿಡ ಅಕಲೆ ಕಲ್ಪೋಡ್ ಬುದ್ಧಿ. ಏಡ ಫೋನ್ ಪಾತಿರ್ನು ಮಾರಿದ ಕುಲ್ಲು. ಚಿನಿ ಏತು ಲೇಟಿ, ಇಂಚಿನ ಅವಸ್ಥೆ ಇರ್ಲ. ಬಲೆ ಕುಲ್ಲೆ ಒಂಜಿ ಕಣಪ್ಪ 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 ಕುಲ್ಲೆ. ಪಾರ್ಸಲ್ ಕೊರ್ನವನಿಗೆ ಗೊತ್ತಿಜ್ಜ ಕಾಸು ಕೊರಿಯರ್ ಉಂಡು. ಇದು ಏತ್ ಬರ್ತು. ಓ ದೇವ ಅಲ್ಲ, ಪೂನ್ ನೀರು ಇಡಬಾರ್ದಿದ್ದೀನಿ. ಎಂಕಲ ಪಾಪದಾಗಲೇ ಪುಣಕು ಬಾಡ್ರಲ್ಲ ಪೂಚ್ ಪ್ಲಾಸ್ಟಿಕ್ದ ಪೂ ಆ ಕಾಲ ಒತ್ತನ ಪೂ. ಸರಿ ತುಲೆ. ಸರಿ ಉಂಡು, ತೂದತೆ ಕೊರು. ಹ್ಞೂ, ಚೆಕ್ ಚೆಕ್ ಮಲ್ಪಲೆ. ನೆಕ್ಕದ ಹೇಗೆ ಚೆಕ್? 0 ರೂಪಾಯಿ ಸಾವ್ದು ಚೆಕ್. ಸಾರಿ ಸರ್, ಕೊಡೆ. ಒಂಜಿ ಮಿನಿಟ್ ಇಂದೆ. ದೇವಸ್ಥಾನ ಪೋಯರಜ್ಜಿ. ಟಿಪ್ಸಿಯೇ ಇರೇಕ್. ಅದೇ ಬಸ್ಸಿಗೆ ಕಾಸುಂಡ ಪೋಯರೆ. ಈಗ ಹೆಂಗೆ ಒಂಡ ಎಂಕ್ಲು ಬರ್ late on late on late on ಬಂದು ಬರುತ್ತೆ. ಓಲ ಟೈಮ್ ಉಂಟು ನಮ್ಮ ಇಂಡಿಯಾಡ್ ಆಪುಂಡಿ. ಅಲ್ಲಿ ಟೈಮ್ ಉಡು ಆಪುಂಡ ಇಜ್ಜ ಪಣದ ಇರ್ನ ಟೊಮೆಟೊ ದೊಕಲೆ ಗೊತ್ತುಂಡ ಇಜ್ಜ? ಬೊಕ ದಾಯಕ್ಕೆ ಮಲ್ಲ ಮಲ್ಲ ಬೋರ್ಡ್ ಪಾಡೋಡು? ಆರ್ಡರ್ ಮಲ್ತದ 15 ನಿಮಿಷದೊಲ್ಲ ಇರ್ನ ಇಲ್ಲಾಡ್ ಮುಟ್ಟುಂಡು. ಇತ್ತ ಯಾನ್ ಆರ್ಡರ್ ಮಲ್ತದ ಏತ್ ಗಂಟೆ ಆಂಡು? ಒಂಜೇ ಮುಕ್ಕಾಲ್ ಗಂಟೆ ಆಂಡು. ಓಕೆ, ಬಂಜಿಡಿತ್ತಿನ ಪುರಿ ಸೈದಿನಿ ಅನ್ನ. ಒಂಜೆ ಮುಕ್ಕಾಲು ಗಂಟೆ ಅಂಡ ಇಲ್ಲ ಇಲ್ಲೋಲು ಪಾರ್ಸಲ್ ಒಲ್ತು ಗಣ. ಅವು ನಿಕ್ಲೆ ಗೊತ್ತುಜ್ಜ? ಅಲ್ಪ ಬೋರ್ಡ್ ಬಾಂಡಾಗ ಅಡ್ವರ್ಟೈಸ್ ಮಲ್ಪುನಾಗ ನಿಕ್ಲೆ ಗೊತ್ತುಜ್ಜ? ಹಾ. ಕರೆಕ್ಟ್. ಟೊಮೆಟೊಗೆ ಬಟಟೆಗೆ. ಅಂಚ ಒಂದು ಚೀಪ್ ಆತ್ ಪಾತೇರ್ಚಿ ಎಂಕಲ್ನ. ಆತ್, ಪನ್ಲೆ ಪನ್ಲೆ. ಇತ್ತ ಇಂಚಿನ ಪಾತೆರ. ವಿಷಯ ಬಂಡ. ಪನ್ಲೆ, ಆ. ಈರ್ ಎಂಕಲ್ನ ಆತ್ ಚೀಪ್ ಆತ್ ತೂವೊಚಿನ ಫಸ್ಟ್ ಟೈಮ್ ಪನ್ಪುಂಡು ಒಂಜಿ ಫಸ್ಟ್. ಅಣ್ಣ, ಯಾನ್ ಚೀಪಾ ತೂತುಜಿ. ಆ, ಬೊಕ? ಚೀಪಾ ತೂತುಜಿ. ನಿಕ್ಲೆನ ಬೇಲೆ ನಿಕುಲ್ ಸರಿ ಮಲ್ಪೊಡು. ಎಂಕಲ್ನ ಬೇಲೆದ ಬಗ್ಗೆ ಇರ್ಬಾದೆ. ಅಲೆ ಅಲೆ ಅಲೆ, ಒಂಜಿ ಪನ್ಪೆ, ಒಂಜಿ ಪನ್ಪೆ. ಯಾನ್ ಯಾನ್ ಕಣ್ಣು ತೂತೆ. ಈ ರೇಂಜಿನ ಎನ್ನ ಇಲ್ಲ ಬದಲು ಒಂದು ಮಾಡ್ತಾ ಏನ ಈ ಈ ರೇಂಜಿನ. ಮಗ ಅದೆಲ್ಲ ಗೊತ್ತಿಲ್ಲ, ಗೊತ್ತಲ್ಲ. ಪೊಲೀಸ್ ಫೋನ್ ಮಾಡ್ಲಲ್ಪ. ಪೊಲೀಸ್ ಪೊಲೀಸ್ ಅಂತ ಇರ್ನ ಅಮ್ಮಲ್ಲ ಎಪ್ಪಳೆ ನಾನು ಕೊಡ್ನ ಆಯ್ತು. ಎನ್ನ ಇಲ್ಲ ಮತ್ತು. ಏ ಒಟ್ಟುನ ಜಾಗ್ರತೆ, ಆ ಬ್ಯಾಗ್ ಕಾಯ್ಕು ಮರ್ಯಾದೆ ಉಂಡು ಗೊತ್ತಾಡತ್ತಾ? ದಾನೆ ದಾರಿ ಇನ್ನೇನು ಕಲ್ಪ ಅವನು. ಏನು ಚಿಚ್ಚ ಟಿಪ್ಸ್ ಬರ ಬರ್ಲಿ. ಈರು ಜನನೇ ಚಿಲ್ಲರಿ, ಹೆಂಗ್ ಗೊತ್ತು ನಿಂದೆ? ಇರ್ನ ಚಿಲ್ಲರ್ ಬತ್ತಲ್ಲ, ಬತ್ತೆ. ಒಂಜಿ ಮಿನಿಟ್. ಬಚ್ಚು. ಒಂಚೂರು ಬಿ ಪಿ, ಒಂಚೂರು ಬಿ ಪಿ ಏರುಂಡು, ಕುಲ್ಲೆ. ಬಿ ಪಿ ಅತ್ತ ಡಿ ಎಸ್ ಪಿ ಹೇಳ್ತೀನಿ, ಕುಲ್ಲೆ ಅಲ್ಪ ಪಕ್ಕಡೆ. ಕೊರೋನಾದ ಟೈಮ್ಡು 24 ಗಂಟೆಗಳ ಆಣು ಮಗಲೆಕ ಬೆಂತಿನಕ್ಲೆ ಎಂಕುಲು. ಅವು ಬಾತಿರ್ಚಿ ಗೊತ್ತಾಗತ್ತೆ. ಎಂಗ್ಲ ಜವನ ಜೀವ ಬುಡ್ದು ಬೆನ್ಪೇರಿ. ನಿಕ್ಲ ಪಾರ್ತಲ್ಲಿ ನಿಕ್ಕಲು ಮಾತ್ರ ಇಲ್ಲದ ಉಲಾಯ್ ಕುಳ್ದಿರ ಆಟ. ನಾನು ಎನ್ನ ಕಣ್ಣು ಕಣ್ಣು ತೂತೆ, ಆ ಹೋಟೆಲ್ ಹಿಡಿದ ಪಾರ್ಸೆಲ್ ಗೆತೊನ್ನು ಪಿದಾಯಿ ಬತ್ತದು ಫೋನುಡು ಪೊಣ್ಣುಳ್ಳ ಮಾತೇರ್ನು. ಅಂದ. ಅಂದ 15-20 ನಿಮಿಷ ಪಾತೇರ್ದು ಅವು ಚೌಳಿ ಐದು ಮಕ್ಕಳು ನಿಕುಲು ಡೆಲಿವರಿ ಕೊರ್ಪಿನಿ. ಒಣ್ಣು ಲೇರು ನಿಕಲ್ನ ಸಂಬಂಧ ಹಾಕಲ್ಲ ಬಾತೇರ್ನ. ಅತಿಯೇ ನಾನು ಇರೇಕ್ ಪಣ್ಣೆ ಅತ್ತು ನಿಕಲ್ನ ಟೊಮೆಟೊ ಟೊಮೆಟೊ ತಗೊಳ್ಳು. ಪೊಣ್ಣುಲೇಡ ಪಾತೇರ್ನತ್ತು ಆರ್ಡ್ರ್ ಬತ್ತನಕಲ್ದಿದ್ದ ನೋಡು ಅರ್ಥಾನೆ. ಮಾತ ಫೋನು ಇಂದು ಫೋನ್ ಬರ್ಪುನಿ ಪೊಣ್ಣುಲೆಡ ನೆತ್ತು ಅವು ನಿಕಲ್ ಥಿಂಕಿಂಗ್. ಆಂಡ ಒಂಜಿ ಪೊಣ್ಣನ್ನು ಕುಲ್ಲಾದು ಒಂಜಿ ಆ ಜವನ ಲೆತ್ತೊಂದು ಪೋ ನಲವನ್ ಪೇರು ಮೆಗದಿ ಪಲ್ಲೆ ಆದಿತ್ತೆ ನಲವನ್ ಪೇರು ಅಲ್ಲ ಆ ಒಂಜಿ ಇನ್ನು ಕೊನೆಯೇನು ಬೊಕ್ಕ ಕೆಲವು ಜೋಕುಲು ಉಳ್ಳೆ ಅನೆಬ್ಬರ ಕೆಟ್ಟಿನ ಜೋಕುಲು ಮಾರೆ. ಎಂಚಿನ ಆರ್ಡ್ರ್ ಹೊರ ಆರ್ಡ್ರ್ ಮಲ್ತೀರಿ, ಪಿರ ಕ್ಯಾನ್ಸಲ್ ಮಲ್ತೀರಿ, ಪಿರ ಒಂಜಿ ಆರ್ಡ್ರ್ ಮಲ್ಪುನಿ, ಪಿರ ಕ್ಯಾನ್ಸಲ್ ಮಲ್ಪುನಿ. ಎಂಕ್ಲೆ ಮರ್ಲೇ ಲೆಕ್ಕ ಆಪುನಿ. ಎಂಕ್ಲ ಅಲ್ಪ ನೇರೊಂದು ಪೌಕೇನು ಜೊತೆ ಅಂಚೆ ಎಂಕ್ಲ ಅಲ್ಪ ಪೂರ ನೇರೊಂದು. ನೇರೊಂದೇ ಹೋಗಿನಿ. ಅಕ್ಕ ಅಂಚಿನ ಮಾತಲ್ಲ. ಕಂಪನಿ ಕೊರ್ಪುಂಡತ ಬೈಕ್? ಬೈಕ್ ಬೈಕ್ ಕಂಪನಿ ಅತ್ತ ನಮ್ಮನೆ ನೋಡು. ನಿಕಲ್ನ ಬೈಕ್? ನಮ್ಮನೆ ನಮ್ಮನೆ. ಪೆಟ್ರೋಲ್? ಪೆಟ್ರೋಲ್ ನಮ್ಮ ಪಾಡೋಡು. ಬೊಕ್ಕ ಅವು ಕಿಲೋಮೀಟರ್ ಗೊತ್ತಾಪುನತೆ. ಅವು ಕೊರ್ಪೇರು. ಅವೇ ಬಣ್ಣತೆ ಅರ್ಕುಲ ಬಣ್ಣದ ವಾಟರ್ ಕೊಡ್ದು ಬೀಸ್ ರೋಡ್ ಬಣ್ಣ ಆ್ಯಂಡ್ ಅಮ್ಮೆ ಕಾಸು ಕೊರ್ರಣ. ಓ ಅಂಚೆ. ಅರ್ಕುಲ ಬಣ್ಣ ಪಟೀಲ್ದ ಉಲಾಯ ಅಂಡ ಅವೇ ಒಂದು ಸೀದಾ ಅಡೆ ಮುಟ್ಟ ಐತ ಕಾಸು ಲೆಕ್ಕ ಇಜ್ಜಕ್ಲೆ. ಐಕೆ ರೀತಿ ಬೆಚ್ಚ ಆಪಿನಿ. ಬೆಚ್ಚ ಒಂದು ನರಮನಿ ಜೋಜ್ಜಿರಿ.